ಮಾತ್ರೆಗಳು ಸೊಲ್ಮೆಲು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನ ಚಿತ್ರ ಒಂದು ನಾಟಕ ಬಲೆ ಬುಲಿ ಪಾಲೆ ಎಸಲು ನಾಳೆತ್ತ ಇನ್ನಿತ ಈ ಸಂಚಿಕೆಗಳ ಮಾತಿರೆಲ್ಲ ಮೋಕೆದ ಓಡಾಡಿ ಎದುಕೊಂಡಲ್ಲಿ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಾಕಾರ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿಯಿಂದ ಆಂಡ ಐಕ್ ಬಲದಿಂಜಾದರೆ ಏಷ್ಯಾ ಖಂಡದ ನಂಬರ್ 1 ಪೇಂಟ್ ಬಣ್ಣ ಚಿತ್ರ ಪುಗಾರ್ತೆ ಪುನಃ ಚಿತ್ತಿನ ನಿಪ್ಪನ್ ಪೇಂಟ್ ಅಂಚನೆ ರೋಹನ್ ಕಾರ್ಪೊರೇಷನ್ ಐತ ಒಟ್ಟುಗು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮರ್ಗಿಲ್ದ ಸಾಕಾರ ಈತ್ ಜನತ ಉಂಡು ಸಿಟಾಡೆಲ್ ಡೆವಲಪರ್ಸ್ ಯೂನಿಟಿ ಹಾಸ್ಪಿಟಲ್ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ವಿಕೆ ಡೆವಲಪರ್ಸ್ ಕೆಸಿ ಘೀ ಮೆಕಾಯ್ ಪರಿವಾರ್ ರೆಸಿಡೆನ್ಸಿ ಬೀಚ್ ರೂಟ್ ಹೇರ್ ಆಯಿಲ್ ನಾನಾ ಮಸಾಲ ಸದ್ಗುರು ಗ್ರ್ಯಾಂಡ್ ಫ್ಲವರ್ ಸೋಪ್ ಅಮೃತ್ ನೋನಿ BA ಪ್ಲೈವುಡ್ ಯಮುನಾ ಆಶಾ ಸಿಟಿ ಬದಲೇ ಇತ್ತ ಪಂತೋನು ಸೂರ್ಮಲ್ಪನ ಚಿತ್ತಿನ ಪೊರ್ತುಗಳಿಗೆ ಪಂತ ಮಲ್ಪನ ಚಿತ್ತಿನ ಪೊರ್ತುಡು ಅಭಿನ ಮಲ್ಪನ ಚಿತ್ತಿನ ಕಲಾವಿದರನ ಸಂಗತಿದಾದ ವಿಚಾರದಾದ ಅವನು ಲತ್ತುದು ತುಂಕುದು ತೊಲಂಕಂದಿ ಲೆಕ್ಕ ವರ್ದಂದಿ ಲೆಕ್ಕ ಗೂಸಂದಿ ಲೆಕ್ಕ ಅಂಚನೆ ಮಗ್ಗ ಪಂದಿ ಲೆಕ್ಕ ಧರ್ಮಗೂ ಸರಿಯಾದ ಸತ್ಯಗೂ ಸರಿಯಾದ ತೀರ್ಪು ಕೊಟ್ಟಿನ ಚಿತ್ತಿನ ಬೇಲೆನ್ ಮಲ್ತೊಂದುಲೇರು ತುಳುನಾಡದ ಪುಗಾರ್ತದ 2 ಜನ ಸಾಧಕ ನಿರ್ದೇಶಕರನ ಕುಲು ಬಂಜಿ ಕಲಾ ಸಂಗಮದ ಗುರುಕಾರ್ಲನ ಚಿತ್ತಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಳ್ರಿ ಅಂಚನೆ ತೆಲಿಕೆದ ಬೊಳ್ಳಿ ಲಯನ್ ದೇವದಾಸ್ ಕಾಪಿ ಕಾಡ್ರಿ 2 ಜನ ನಿಕಲ ಮಾತೆರ ಪರ್ವಾದ ಮೋಕೆಡು ಎದುಕೊಂಡಲ್ಲೇ ಅಂಚನೆ ತುಳು ಅಂಚನೆ ಕನ್ನಡ ಬ್ಯಾರಿ ಭಾಷೆ ಮಲಯಾಳಂ ಅಂಚನೆ ಅರೆ ಭಾಷೆ ಸಿನಿಮಡು ಅಭಿನ ಮಲ್ದಿನ ಚಿತ್ತಿನ ರಂಗಭೂಮಿದ ಕುಡರ್ತಿ ಪುಗಾರ್ತದ ಅಭಿನಗಾರ್ತಿ ರೂಪಶ್ರೀ ವರ್ಕಾಡಿ ನಮ್ಮೊಟ್ಟುಗಲ್ಲೇ ರೈನ ನಿಕಲ ಮಾತೆರ ಪರವಾದ ಮೋಕೆಡು ಎದುಕೊಂಡೊಂದಿತ್ತೆ ಕಲಕ್ ಜಪ್ಪರೆ ಒಲ್ಲೆರು ಭಾವನಾ ಕಲಾವಿದರು ಉಡುಪಿ ಸಂಗತಿ ದಾದಂದ ಬಂಡ ದಿಕ್ಕು ದೇಶದ ಅಂತಿನ ಬಂಡ ಅಪ್ಪೆಮ್ಮದ ಅಂತಿನ ಒಂಜಿ ಬಾಲಿನ ದತ್ತೊಗು ದೆತೊಂದಿನ ಚಿತ್ತಿನ ಒಂಜಿ ಕುಟುಂಬದ ನಡುಟು ದತ್ತೋ ದೆತೊಂದಿನ ಬಾಲ್ಯ ದಾದ ಮಲ್ತಿನ ದುಂಬಗ ದಾದಾಂಡು ಒಂದೇನು ಪೂರ ಒಂಜಿ ವಿಶೇಷವಾದ ಕಥೆ ತವರುಟು ಮೊಡೆದು ನಿಕಲ ದುಂಬ ದಿಕ್ಕಡೆ ದೇವರೆಲ್ಲರೂ ಭಾವನಾ ಕಲಾವಿದರು ಉಡುಪಿ ಸರಿ ಸರಿ ಏನಾಗಲ್ಲ ಪಂಚಾಯತ್ಗಳು ಒಂಜಿ ಪಾತೆರ್ದು ಐಕ್ ತಕ್ಕ ವ್ಯವಸ್ಥೆ ಮಲ್ಪ ಅವಂದ ಸರಿ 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 ಆವ ಮಾಸ್ಟ್ರೆ ನಮಸ್ಕಾರ. ನಮಸ್ತೆ ನಮಸ್ತೆ ರಾಮಯ್ಯ ರಾಮಯ್ಯ ಈ ಸರ್ತಿ ಒಂಜಿ ಬರ್ಸ ಬರ ಬತ್ತಿನೆಟ್ಟು ಬೆನ್ನಿಗೆ ಒಂಜಿ ತೊಂದರೆ ಜತ ಈ ಸರ್ತಿ ಎಡ್ಡೆ ವರ್ಷ ಬತ್ತನತೆ ಮಾಸ್ಟ್ರೆ ಅತ್ತ ಮಾಸ್ಟ್ರೆ ಓ ಕೇನ್ವೆ ದಾದಯ್ಯ ದಿನಾ ತೂಯಿಲಕ ತೋಜೊಂದಿಚ್ಚಾರ ಮಾಸ್ಟ್ರೆ ಇರ್ನ ಮೋನೆ ದಾದನ ಸಂತೋಷ ತೋಜೊಂದುಂಡು ದಾದ ಮಾಸ್ಟ್ರೆ ನಿಕ್ಕಲ ಗೊತ್ತಾಂಡತ್ತೆ ಎನ್ನ ಖುಷಿದಾದ ಅಂದು ಅಂದ್ಯ ಖುಷಿ ಉಂಡು ರಾಮಯ್ಯ ಎನ್ನ ಬಾಲೆಗಳು ಒಂಜಿ ಪೊದು ನಿಗಟಾಂಡ್ಯ ಐತ ಬಗ್ಗೆ ನಾನು ಪಾತೆರ್ದಿತ್ತೆ ಬರ್ಪಿನಾತೆ ಅಂದೆ ಆಣಿಯರ್ ಮಾಸ್ಟ್ರೆ ನಾನು ಬೇತೆ ದೂರದ ಲತ್ತು ರಾಮಯ್ಯ ನಮ್ಮ ಶಾಲೆದ ಮಾಸುಲ್ಯರದ ಅರ್ನ ಮಲ್ಲ ಮಗೆ ಬಾರಿ ಎಡ್ಡೆ ಗುಣತ ಒಂಜಿ ಆನಿಯ ಎನ್ನ ಬಾಲೆಗೆ ಅಂಚಿನೊಂಜಿ ಇಲ್ಲಿ ತಿಕ್ಕೊಡುಂದಾಂಡ ಎನ್ನ ಬಾಲೆ ಪುಣ್ಯ ಮಲ್ತು ಪೊಡ್ದುಲ ಈ ತುಯ್ಬಕ ಎಡ್ಡನೆ ತೂಪಾರ ಮಾಸ್ಟ್ರೆ ಪಡ್ಲೆಕ್ಕ ರಾಮಯ್ಯ ನಿನ್ನ ಬಾಲೆ ಮದ್ಮೆ ಅದು ಪೋತಿನಲ್ಲ ದಾದನ ಸಮಸ್ಯೆ ಎತ್ತನ್ಗೆತ ಇತ್ತದಲ್ಲ ತೊಂದರೆ ಜತ ಇಚ್ಚಿ ಮಾಸ್ಟ್ರೆ ಇರ್ನ ಆಶೀರ್ವಾದೋಡು ಎನ್ನ ಮಗಲ್ ಒಂಜಿ ಎಡ್ಡ ಇಲ್ಲಗೆ ಪೋತ್ಸೆಯದ್ದೋಲು ಎನ್ನ ಮಗಲ್ ಮಾತ್ರ ಎತ್ತು ಈ ಊರ್ದ ಮಾತ ಪೊಣ್ಣುಲೆಗ್ಲ ಬಾಳ್ ಬೆಳಗದಿನ ದೇವೇರು ಮಾಸ್ಟ್ರೆ ಇರು ದೇವೇರು ಸಂಚಪುರ ದಾಲ ಇಜ್ಜಿಯ ರಾಮಯ್ಯ ನಮ್ಮದು ಆದಂಡು ಆ ದೇವರು ಎಂಚ ನಮ್ಮನ್ನು ಗೊಬ್ಬವೇರ ನಮ್ಮ ಅಂಚ ಗೊಬ್ಬುನಾತೆ ರಾಮಯ್ಯ ಬಕ್ಕಲೊಂಜಿ ಎನ್ನ ಈ ಜೀವದ ಕಡೆಯತ ಉಸುಲುಪ್ಪನ ಮುಟ ಯಾನಿ ಸಮಾಜಕ್ಕೆ ದಾದಾಂಡಲ ಸೇವೆ ಮಲ್ಪೋಡು ಸಮಾಜಕ್ಕೆ ದಾಲ ಎಡ್ಡೆ ಮಲ್ಪೋಡು ಬಂದು ಎನ್ನ ಮಲ್ಲ ಉದ್ದೇಶ ರಾಮಯ್ಯ ಐರ್ದಲ ಮಿತ್ತು ಯಾನ್ ತೈಪಿನ ಪೊರ್ತುಗು ಮರ್ಯಾದಿ ನೆಮ್ಮದಿ ಜೀವನ ಮುಕ್ತಿ ಮಲ್ಪೋಡು ಅವು ಎನ್ನ ಒಂಜಿ ಮನಸ್ಸದ ಭಾರಿ ಮಲ್ಲ ಆಸೆ ರಾಮಯ್ಯ ಮಾಸ್ಟ್ರೆ ಊರ್ದಾಗಲೆ ಎಡ್ಡೆ ಮಲ್ಪನ ಇರೇಗ ಎಡ್ಡೆನೆ ಆಪುಣ್ ಮಾಸ್ಟ್ರೆ ರಾಮಯ್ಯ ಯಾನ ಪಿಡ್ಡಾಡುವೆಯ ಹಾಲು ಇಲ್ಲರ ಕಾತಂದುಲ್ಲ ಅಂದು ಒಂಜಿ ಕಾಂಡೆ ಪೋತಲು ನನಗೆ ಕಿರಿಕಿರಿ ಮಲ್ಪರೆ ಶುರು ಮಲ್ಪೋಲ್ ಯಾನ್ ಬರ್ಪೆ ಅವಂದ ನನ್ನ ಮಾಸ್ಟ್ರೆ ಸರಿ ಸರಿ ಯಾನ್ಲ ಬರ್ಪೆ ಆವಾ ಹತ್ತು ಮೇರ್ದಾನಿ ನಾನೆಲ್ಲ ಬೈದಿಜೇರು ಒಂಜಿ ಬುಲ್ಲರೆ ಕಾಂಡೆ ಪೋತೇರು ಪೋಯಿನರೆಗೆ ಒಂಜಿ ಬೇಗ ಬರಡು ಪನ್ಪಿನೇ ಗೊತ್ತಾಪುಜಿ ಏರ ಸಮಾಜ ಸೇವೆ ಮಲ್ಪೆರೆ ತಿಕ್ಕೇರದಾನೆ ಅಂಚ ಸಮಾಜ ಸೇವೆ ಮಲ್ತು ಕುಲ್ದೇರು ಮೂಲ ಇಲ್ಲಾಡ್ ಬುಡೇದಿ ಒಂಜಿ ಕಾತೊಂದು ಲೋಲ್ ಪನ್ಪಿನಲ್ಲ ನೆನೆಪಿಜ್ಜಿ ಮೇರೆಗ್ ಎಂದೇ ಬತ್ತಾರ ದಾದ ಬಂಡೇರಿಯೇ ಹಿರಡನಿಗೆ ಏನೊಂದಿಲ್ಲ ದಾದ ಬಂಡೇರ್ ಬನ್ಲಿ ಒಂಚೂರು ಸಮಾಧಾನ ಮಲ್ತೊನ್ಯ ಶಾರದ
ಎಂಚಿನ ಬತ್ತಿಗುಲಿ ಒಂಚೂರು ಹಂಗಿದೆಪ್ಪ ನಮ್ಮ ಟಂಡಲ್ ಒಂಚೂರು ಪುರ್ಸೊತ್ತು ಕೊರೆಂಕ್ ಅಪ್ಪೇನಲೆ ಕೊಂಚ ಆತನ್ಗೆ ಪೂಜಾ ಈ ರಾಣ ಕಡೆ ತಗಲ್ ದಾದ ಪಂಡೇರ್ ಪನ್ಲೆ ದಾ ಚಾರದ ನಿಂದ ಪಣಂದ ಬೇತೆ ಎರಡ ಪನ್ಪಿನ್ಯ ಎಂಕಿ ಈ ತಂದೆ ಬೇತೆ ಇರುಲ್ಲೇರ್ ಪನ್ ಹಿಂದೆ ದಾದ ಪಂಡೇರ್ ಪನ್ಲೆ ಶಾರದಾ ಆನನಿಲ್ಲದಾಗ್ಲಿಗೆ ನಮ್ಮ ಬಾಲ ಮಸ್ತ್ ಇಷ್ಟ ತೊಲಿಯ ಅಂದ ಬೊಕ್ಕಲಂಜಿ ಶಾರದಾ ಅಕುಲ್ ಪನ್ಪಿಂದ ಅದ ಗೊತ್ತುಂಡ ನಮ್ಮ ನಿಕ್ಷೇಪುರದಾಲ ಮಲ್ಪುನ್ ಬೊಟ್ಟಿ ಅಕಲ್ನ ನಿಕ್ಷಯ ದೇವೇರೇ ಮಲ್ತಾತನು ನಮ್ಮ ಎಡ್ಡೆ ದಿನದ ಮದ್ಮೆನೆ ಮಲ್ತು ಬಿಡ್ಕ ಬರಂದಿಲ್ಲೇರು ಅಂದ ಅಂತೀಯ ಅಂಚ ಪಂಡೇರ ಕಡೆಕ್ಲ ಒಪ್ಪಿಯರತ ಎಂಕಿನಿ ಮಸ್ತ್ ಖುಷಿ ಆವಂದುಂಡಿ ಆತ ಹಿಂದೆ ನನ್ನ ಮಿನ್ಯಾಗಲ್ ಬೇಗ ಮದ್ಮೆ ಮಲ್ಪೋಡು ಪಂಡೇಡ ನಮ್ಮ ದಾಲ ತಯಾರಿಯೇ ಮಲ್ಜಿ ಜೊತೆ ಅಂದು ಶಾರದ ಯಾನ್ಲ ಐತ ಬಗ್ಗೆನೇ ಯೋಚನೆ ಮಲ್ತೊಂದು ಬರೋಂದಿತ್ತೀನಿಯ ಹಿಂದೆ ಈ ನನ್ನ ಖಾಲಿ ಸಮಾಜ ಸೇವೆ ಪನೊಂದು ಐಟೆ ಉಪ್ಪುನತ್ ನಮ್ಮ ಬಾಲ್ಯದ ಮದ್ಮೆದ ಜವಾಬ್ದಾರಿಲ ಉಂಡು ಅಂತ ನೆನಪಿಪ್ಪಾಡು ಶಾರದಾ ಎಂಕೆನ್ನ ಜವಾಬ್ದಾರಿದ ಬಗ್ಗೆ ಎಡ್ಡೆ ನೆನಪುಂಡು ಅಂಡ ಆಲ್ ನನ್ನ ಮದ್ಮೆ ಆದ ಕಣ ಎಲ್ಲ ಪೊಯ್ಬೇಕ ಅಪ್ಪೇನ ನಿನ್ನ ಜವಾಬ್ದಾರಿ ಜಾಸ್ತಿ ಆಪುಂಡು ಅವು ನಿನ್ನ ನೆನಪುಡು ಪಡ ಅವಂದ ಅವಂದಿಯೇ ಪಲ್ಲೆಗ ಶಾರದಾ ಬಾಲಿಗೆ ಈ ವಿಷಯ ನಿನಗೆ ಗೊತ್ತಾಂಡ ಅಲ್ಲಿ ಭಾರಿ ಖುಷಿ ಆವತ್ತ ಲೆಪ್ಪಿಯ ಓಲಲ್ಲ ಲೆಪ್ಪು ಹಾಲು ಓಲೋಲ್ ಈ ರಿಂಚಿಡು ಬೇರಿ ಪಾಡ್ದು ಪೋಯಿ ಕುಳ್ಳೇನೆ ಆಲಿಲ್ಲ ಬೇರಿ ಪಾಡ್ದು ಮಾಮನಿಲ್ಲ ಪೋಪೆಂದು ಪೋತೋಲ್ ಅಲ್ಲೇ ಕೊಂಚ ಪೋಯಿನಲ್ಲೇ ಬೇ ಬರೋಡಂದು ಗೊತ್ತಾಪುಡ ಒಂಚಿ ಬುಲ್ಲಾರ ಕಾಣಲಾಕೊಂದು ಪೋತೋಲ್ ಆತ ಮಾರ ಆ ಬಾಲ್ಯಗಳೊಂಜಿ ದಾದ ಒಂಜಿ ಅವಳು ದಾದ ದೀತೋಳೊಂದು ಗೊತ್ತಾಪುಜಿ ಒಂಜಿ ಪೋಯಿನಲ್ಲಿಗೆ ಇಲ್ಲದ ಜ್ಞಾನ ನೆಜ್ಜಿ ಬಂಡ ಹಿಂದೆ ನಾ ಸಡೆಗೆ ಪತಾರ್ಪುನ ತಿಡೆಗೆ ಬರ್ಪಾರ ಅಲ್ಲಯ್ಯ ಶಾರದಾ ನಿಕ್ಕಿಲ ಪ್ರಾಯ ಒಂದು ಬತ್ತಲ್ಯ ಇದಿನಾಂಡ ಇನಿ ಓವಾರ ಓ ಇನಿ ಗುರುವಾರ ಆತ ಗುರುವಾರತ ಯಾನ್ ಭಜನೆ ಒಪ್ಪಿ ಜನ ಮಂಡಲಿಗೆ ತುಗ ನಾವು ಭಜನೆ ಒಪ್ಪಿನ ಹಂಗಿಲ್ಲ ಶಾಲ ಒಂಜಿ ಪತ್ತಲ್ಲ ನಿಕ್ಲೆತ್ತ ಪ್ರಾಯ ಅಂಡಿಯ ಅವತ್ತಂದೆ ಮಗಲ್ನ ಮದ್ಮೆದ ಬಗ್ಗೆ ನಾನು ಅಭಿವ್ಯಾನ್ ಮಂಡೆ ನಿನ್ನತ ಇಕ್ಕೂಲ ನಾನೇ ನಿನ್ನೆ ಪುಪ್ಪ ಅಂದು ಹಿಂದೆ ನನ್ನ ನಡೀರು ಮಲ್ತೊಂಬರ್ಪಿನತ್ ಆಯ್ನತ್ ಬೇಗ ಬಲೆವೇ ವಾವ್ ಸರಿ ಸರಿ ಈ ಬಾಲೆ ಬತ್ತೊಳ್ಳ ಇಲ್ಲ ಅಲ್ಲ ಒನಸ್ ಮಲ್ತ ಜಪ್ಪುಲಿ ಬಾಕಿಲ್ ಒಂಚೂರು ಒಂದಾಗ್ಬಿಡ್ಲ ಅವಂದ ಆವಿ. ಬರ್ಪೇನೆ ಆ. ಮೇರ್ನ ಭಜನೆ ಸಮಾಜ ಸೇವೆಡ ಆದನ್ಯ ಎನ್ನ ಬಾಲೆಗೊಂಜಿ ಎಡ್ಡೆ ಕತೆ ತಪ್ಪೋದು ತಿಕ್ಕಂಡು ಎನ್ನ ಬಾಲೆ ಅಂತೂ ಮಸ್ತ್ ಪುಣ್ಯ ಮಲ್ದೋಲು ಬಲೆ ಓ ಬಲೆ ಇಂದ ಒಂಜಿ ಲೋಟೆ ಬೆಚ್ಚ ನೀರು ಬತ್ತಲ್ಲಮ್ಮ ಓಲ್ಲದೆ ಮಗ ಬಲೆ ಕೇನ್ ಜಾ ಓಲ್ಲದಪ್ಪ ಅತ್ಯ ದಿನಾಲು ಹೆಂಗೆ ಕಾಂಡೆ ಬೆಚ್ಚ ನೀರಿಗೆ ಅಂತ ಕೊಟ್ಟಿನ ಬಾಲೆ ಬಂದು ನಿಂಗೆ ಗೊತ್ತುಜ್ಜ ಇನ್ನಿದ ನೀ ಬತ್ತೀನಿ ಬಾಲೆ ನನ್ನ ಲಕ್ಕು ಜಲ್ ಜಡತ ಆಲೋಲ್ ಅಲೆಗೊಂಜಿ ಪೋಯಿನಲೆ ಬೇ ಬರಡು ಪನ್ಪಿನ ಗೊತ್ತುಂಡ ಅಪ್ಪ ಅಮ್ಮೆ ಕಾತೊಂದುಲ್ಲೆ ಪನ್ಪಿನ ಮಂಟೆಡಿಜ್ಜಿ ಅಲೆಗ್ ಅತ್ತ ಆ ಪೊನ್ನಗಲೊಂಜಿ ದಾದ ಗಂಟು ದೀತೊಲೊಂದು ಅವ್ಳು ಗೊತ್ತಾಪುಜಿ ಒಂಜಿ ಪೋಯಿನಲೆ ಒಂಜಿ ಇಲ್ಲದ ಜ್ಞಾನ ನೆಜ್ಜಿ ಬಂಡ ಅಕ್ಲೆಗ್ಲ ಮೂಲೆ ಬಂಡ ಬಾರಿ ಮೋಕೇತ ಅಂಚದಾಲ ಅಂದ ಒಂಚೂರು ಕುಲ್ಲದುಪ್ಪೇರು ಬರ್ವಲ್ ನಾನು ಅಲ್ಲಿ ಬತ್ತಿ ಕೂಡ್ಲೆ ನಿನ್ನ ವಟ ಅಂದು ನನ್ನ ನೆರ್ಪಿನ ಮಿನಿಸರು ಮಲ್ತಂದ ತುಲ್ಲಂಡತ ಅಲ್ದ ಏನತ್ತನಲ್ಲ ಯಾನೆ ಪಾತಿರುವೆ ಅವತ್ತ ಈರು ಅಲೆಡ ಪಾತೇರು ತೂತ ನೀರೇತ್ ಪಾತೇರು ವರಂದ ಹಿಂದೆ ಬತ್ತಲ್ಲ ತೀರ್ನ ಮೋಕೆದ ಮಗಲ್ ಅತ್ತದೆ ಬಲ ಎಂಚಿನ ಮಗನಿಗೆ ಒಂಜಿ ಅಡೆ ಫೋನ್ ನನ್ನ ಕೊಂಜಿ ನಿನೇ ಪಾಪ ಜೊತೆ ಇಲ್ಲದ ಎಂಜಿ ಒಂಜಿ ಒಂಜಿ ಫೋನ್ ಮಲ್ತು ಪನ್ಪಿನಪ್ಪ ಯಾ ಬರ್ಪೆ ಎಲ್ಲೇ ಬರ್ಪೆ ಜಿಂದ ಒಂಜಿ ಪಾತೆರ ನಿಕ್ ಮಲ್ಪ ತುಂಡ ಆವು ಸರಿ ಬಲ
ಹತ್ತದೆ ಬಾಲೆ ನೀ ಕೊಂಚ ಪೋಯಿನಲ್ಲಿ ಕೊಂಚ ಬೇಗ ಬರೋಡು ಪನ್ಪಿನ ಗೊತ್ತಾಪುಜ ಯಾಲ್ಲ ಪೋಪಲ ನೀಕ್ ಏ ತಂದು ಕಾತುಕೊಲ್ಲುನ್ ಪನ್ ದಾದದಿಂದು ದಾದಂದು ಹಿಂದೆ ಇಡೆ ಬಲೆ ದಾದಯ್ಯ ಅಲ್ಲಿ ತೂಲೆ ದಾದ ಮಾರಿದ್ದೆ ದಾದಕ್ಕೆ ಬಾಲದ ಅಲ್ಲ ಕಂಟೆಲ್ಡ್ ಕರಿಯಮಣಿ ಏನ ಮಾರ್ಲು ಬಾತಿರುದಿ ಬಾಲ ಏ ದಾದ ಮಗ ಒಂದು ದಾದದೆ ಬಾಲೆ ಒಂದು पप्पा पप्पा यान मेरे न मस्त मोके मलतो नित्ते ऐक अरे मधमे आहे पप्पा ಬಾತಿರ್ಬದಿ ದಾದ ಬಾತಿರ್ನಿ ಅದು ಏ ಬಾಲೆ ಮಧ್ಯ ಬಂದ ಜೋಗ್ಲಾಟಿಗೆ ಬರತ್ತವ ಅಂತ ಬರ ಪಾತ್ರೆ ಬಲ್ಲಿ ಪಕ್ಕಡೆ ಹಾಲು ಪಕ್ಕಡೆ ಅಂತ ಇಜ್ಜಿ ಪಪ್ಪ ಇಜ್ಜಿ ಕೋಡೆನಿಗುಲು ಎನ್ನ ಮದ್ಮೆದ ಸುದ್ದಿ ಪಾತೆರು ನಿಂತಿನ ಏನ್ ಕೇನೊಂಡೆ ನನ್ನ ಒಲ್ಲು ಬೇತೆಗಲೆ ಕುರಿತು ಮದ್ಮೆ ಮಲ್ಪೋರ ತಾನೇ ಬಂದು ನಿಗಲಿಗ ಪನಂದೇನೆ ಮೇರೇನು ಮದ್ಮೆ ಪಪ್ಪ ದಾದ ಬಾತಿರ್ನಿ ಅದು ಮತ್ತಿಮೇನ ಮದ್ಮೆ ಬಂಡ ದಾದ ಜೋಗ್ಲಾಟಿಗೆ ಬಂದೆಂದನೆಯ ಏ ಸರದ ಮೋಲು ನಮ್ಮ ತಾಂಕನದ ಬಲೆಂದಂಕ್ ಇನಿ ಮುಟ್ಟ ನೆನಪಿಜ್ಜಾಂಡಿಯಾ ಇನಿ ಪೂರ ನೆನಪು ಮಾಡ್ತೊಲಿಯಾ ಸಮಾಜ ಸೇವೆ 4 ಜನಕ್ಕೆ ಎಡ್ಡೆ ಮಾಡ್ತೇವನ್ ಎನ್ನು ಬಲ మధ్య అది బర్పినాథ్ మళ్ళా బుద్ధి బయలుదేరిందండ ఏ సరదా నన్న ನಮ್ಮ ಅಗತ್ಯ ಇಚ್ಚತಯ ಉಂಡ ಇಚ್ಚತ ಸರದಾ ನನ್ನ ನಮ್ಮ ಅಗತ್ಯ ಇಚ್ಚ ಅಲ್ಲಿಗೆ ಅಲ್ಲಿನ ಪೋರೇನ್ಯಾ ಅಲ್ಲಿನ ಪೋರೆ ಬನ್ನಿಯಾ ದಿಕ್ ದಾದ ಕಮ್ಮಿ ಮಲ್ದದೆ ದಾದ ಕಮ್ಮಿ ಮಲ್ದ ಇಡೀ ಸಮಾಜಡರೆ ಗಿತ್ತಿನ ಪುದರನ ಆಳ ಮಲ್ತು ಬಾಡಿಯತ್ತದೆ ನನ್ ಪೆದ್ದು ದಿಜಿಡಲ್ ನಿಕ್ ವೈಕ್ ಕಮ್ಮಿ ಮಲ್ದ ಪನ್ ತಾಯಿಗಿಂಚ ಮಲ್ತ ಮದಿ ಇದು ಸಮಯ ಅಂಟಲ್ಲ 6 ಇಂಚ ತರಕಂತ ಪಡೆದು ಕುಲ್ದಿನಾರತ್ತು ಅಂಚಿತ್ತಿ ಎನ್ನ ದೇವರನ್ನು ಇಡೀ ಸಮಾಜದ ಎದುರು ತರಕಂತ ಬಾಳ್ಲಕ ಮಲ್ತದಿ ಹಿಂದೆ ಈ ಸಮಾಧಾನ ಮಲ್ತೊನ್ಲಿ ಎಂಚ ಶಾರದ ಎಂಚ ಸಮಾಧಾನ ಮಲ್ತೊನ್ನಿಯಾ ಎಂಚ ಸಮಾಧಾನ ಮಲ್ತೊನ್ನಿಯಾ ಸಮಾಜಡು 4 ಜನಕ್ಕೆ ಎಡ್ಡೆ ಮಲ್ತಿನಾಯಿ ಏತೋ ಪಾಪದ ಪಂಜೋಕ್ಲೆಗ್ ಮದ್ನ ಮಲ್ತು ಕೊಡ್ತೀನಿ ಇಂಚಪುರ ಮಲ್ತಿನೇ ಎಲ್ಲ ಇಲ್ಲು ಚತ್ತು ಪಿದೆ ಪೋನಗ 4 ಜನ ಪಾತೆರೆ ಎಂಚೊಪ್ಪುಯಾ ತಾಲಾಪುಜಿ ಇಜ್ಜಿಯಾ ಏನಾಯ್ತು ನನ್ನ ಸಾಧ್ಯ ಇಜ್ಜಿಯಾ ಅಂಚಿನ ದಾಲಾಪುಜಿ ಸಮಾಧಾನ ಮಲ್ಪೆ
ಸರದಾ ಒಂಜಿ ಕೊಡಪ ನೋಡಿ ನೀರು ಕಣಪನ ಅದೇ ಕೊಡಪ ನಡ್ ನೀರ ದಾಯಗ ಯಾನ್ ಪನೊಂದುಲ್ಲೆತ ಪತ್ತೊಂದು ಬಲಯ ಶರದ ಎಲ್ಲ ಕಾಂಡದ ಬೊಲ್ಪುನು ನಮ ಇರುವೆರ ತೂಪವಂತಿನ ನಂಬಿಕೆ ಎಂಕಿಜ್ಜಿಯ ಅಂಡ ಇನ್ನಿರ್ದು ಮಿತ್ತು ಹಾಲು ನಮ್ಮ ಪಾಲ್ಗುತ್ತಾ ಇತ್ತಲೋ ರಾಜು ಮಾಸ್ಟರ್ನ ಮಗಲ್ ಬಲ್ತಲ್ಗೆತೆ ಏನು ನೋಡ್ಗೆ ಬಲ್ತಲ್ಗೆ ಎಂದ ಅರುಣ್ ದಾದ ತುಲೆ ಎನ್ನ ಇಲ್ಲಡ್ ಎನ್ನ ಪಪ್ಪಮ್ಮ ಎಂಚಲ ನಾನು ಇಲ್ಲಡ್ ಪಿದೈ ಪಾಡೀರು ನನ್ನ ಇರ್ನ ಇಲ್ಲಡ್ ಇಂದ ಕಾವ್ಯ ಯಾನ್ ಉಲ್ಲೆತ ಈ ಟೆನ್ಷನ್ ಮಂತ ನೋಡ್ಚಿ ಎನ್ನಮ್ಮ ಯಾನ್ ಪಣ್ಲಕ್ಕ ಏನು ಇರು ಯಾನರ್ನ ಒಪ್ಪಿಸವೆ ಈ ಮುಲ್ಪ ನಿಂತು ಅಮ್ಮ ಬಲ ದಾದ ಬಲ್ತಲ್ಲರಮ್ಮ ಒಂಜಿ ಇಂಪಾರ್ಟೆಂಟ್ ಫೈಲ್ ಮಗ ಅವು ಇನ್ನಿಯ ಕೊರೋಡ್ಗೆ ಮ್ಯಾನೇಜರ್ ಪಂಡೆರ ಈ ಕ್ಯಾನೆ ತೂ ಒಂದುಲ್ಲೆ ಅಂದೆ ಆವಡಮ್ಮ ಒಂದು ಅಮ್ಮ ಹಾ ಎಂಕೊಂಜೆರಡು ವಿಷಯ ಪಂಡ್ರೆತ್ತನು ದಾದಯ್ಯ ನಾಲೆಜ್ಜಿ ಹಾ ಆಲೆನ್ನ ಕ್ಲಾಸ್ಮೇಟ್ ಅಂದ ಎಂಕಲ್ ಒಟ್ಟಡೆ ಕಲ್ತಂದಿತ್ತ ಹಾ ಅಲಕ್ ದಾದೊಂದು ಜಾಬ್ ಇಜ್ಜಿ ಪಂಡಲು ಹಾ ಅಂಚ ಎಂಕಲ್ ಫ್ಯಾಕ್ಟ್ರಿ ಒಂದು ಜಾಬ್ ಖಾಲಿ ಉಂಡತೆ ಹಾ ಅಂಚ ಆಲೆಗ್ ಕೊರ್ಕ ಬಂಡದು ಇಡಗ್ ಲೆತ್ತೊಂದು ಬತ್ತೆ ಎಡ್ಡೆ ವಿಚಾರ ಯಾನ್ ನಿನ್ನಡ ಅವೇ ಪನೋಡ್ ಬಂದಿತ್ತೀನಿ ಥ್ಯಾಂಕ್ಸ್ ಅಮ್ಮ ಆತೆತ್ತಮ್ಮ ಹಾ ಕುಡೊಂಜಿ ವಿಷಯ ಉಂಡು ಪನ್ ಬಾಲೆ ದಾಲೆಜ್ಜಿ ಹಾ ಅದು ಮಸ್ತ್ ದೂರದ್ದು ಬೈದಲ್ಲಮ್ಮ ಹಾ ಅಲ್ಲಿಗೆ ಉಂತರ ಗೋಲ್ಪಲ್ಲ ರೂಮ್ ತಿಕ್ಕೊಂದಿಜ್ಜಿ ಹಾ ಅಂಚಲ್ಲಿಗೆ ರೂಮ್ ತಿಕ್ಕನ ಮುಟ್ಟ ಹಾ ಅಲ್ಲಿ ಎಂಕಲ್ನ ಗೆಸ್ಟ್ ರೂಮ್ ಇಪ್ಪಡತಮ್ಮ ಆತೇನಾ ಐಟ್ ದಾದ ಉಂಡು ಬಾಲೆ ನಿನ್ನ ಪುದರ್ ದಾದ ಕಾವ್ಯ ಎಡ್ಡೆ ಬುದರ್ ಇಂದ ಎನ್ನ ಮಗೆ ದಾದ ನಿರ್ಧಾರ ಮಲ್ತನಲ್ಲ ಸರಿಯಾದ ಆಲೋಚನೆ ಮಲ್ತದೆ ನಿರ್ಧಾರ ಮಲ್ಪುವೆ ನಿಕ್ಕು ರೂಮು ತಿಕ್ಕುನ ಮುಟ್ಟ ಈ ಮಿತ್ತದ ಗೆಸ್ಟ್ ರೂಮ್ ಉಡುಪುಲವಾ ಹಾ ಒಂದು ನಿನ್ನನೇ ಇಲ್ಲ ಪೋಡಿ ದಾಲು ಪೋಡಿನ ಬಡ್ಚಿ ಬಲೆ ಕೊಂಚೂರು ಉಳ್ಳಾಡಿ ಬೇಲೆ ಉಂಡು ಏನ್ ಬರ್ಪೆ ಆವಮ್ಮ ಅರುಣ್ ಇತ್ತೆದಾದನ ಸುಳ್ಳು ಪಂದು ಏನನ್ ಮೂಲು ಉಂತಯರು ಅಂಡ ಒಂದು ಸುಳ್ಳುನ ನಮ್ಮ ಏತ ದಿನ ಮುಚ್ಚಿದಿ ಒಲಿ ಪನ್ಲೆ ಕಾವ್ಯ ಯಾನ್ ಉಲ್ಲೆತ ಅಮ್ಮನ ಎಡ್ಡೆ ಮುಡುತ್ತೂದು ಅರೆಗೆ ಮಾತ ವಿಷಯ ತೆರಿಪವೆ ಆಂಡ ತೂಪಿನಕ್ಲ ದೃಷ್ಟಿಡು ಎಂಕ್ಲು ಫ್ರೆಂಡ್ಸ್ ಅದಿಪ್ಪಡು ಆಂಡಲ ಮನಸ್ಸಿಗೇನು ಜೊತೆ ಕಾವ್ಯ ಅಮ್ಮ ತೂವೊಂದುಲ್ಲೇರು ಇಚ್ಛಪ್ಪ ಅಮ್ಮ ಹೆಜ್ಜೇರು ಕಾವ್ಯ ಸರ್ ಇಂಚಪುರ ಆಪುಣ್ ಬಂದು ಯಾನ್ ಎನ್ನದೆ ಇತ್ತು ಜಾಂಡು ಮೇಡಮ್ ಮಾತ ನಮ್ಮ ಎನ್ನಿಲಕ್ಕನೆ ಆವೊಂದುಂಡು ನಮ್ಮ ಎನ್ನಿಲಕ್ಕನೆ ಮಾತ ಆಣಂದಾಂಡಲ ಮಾತ ಪ್ರಾಬ್ಲಮ್ ಸಾಲ್ವ್ ಆಪುಂಡು ಮೇಡಮ್ ಹೌದು ಸರ್ ಯಾನ್ ಎರಡ ಮಸ್ತ್ ನಂಬಿಕೆ ಇದ್ದೆ ಯಾನ್ ಉಲ್ಲತ ಮೇಡಮ್ ಸರಿ ಯಾನ್ ಬರ್ಪೆ ಗುಡ್ ಮಾರ್ನಿಂಗ್ ಅಮ್ಮ ಗುಡ್ ಮಾರ್ನಿಂಗ್ ಬಾಲೆ ದಾದಮ್ಮ ದಾದ ಯೋಚನೆ ಮಲ್ತಂದ್ಲರು ಎನ್ನ ಇತ್ತಿನವೇಯ ಸರಿ ಅಮ್ಮ ಎಂಕ ಆಫೀಸ್ ಬರ್ತಾಡು ಯಾನ್ ಪಿದ್ದಾಡು ಹಾ ಆ ಮಗ ಅಮ್ಮ ಯಾನ್ ಆಫೀಸು ಪೋದ್ ಬರ್ಪೆ ಹಾ ಅಮ್ಮ ಯಾನಿನಿ ಸುರುತ ದಿನ ಆಫೀಸು ಪೋಂದುಲ್ಲೆ ಎಂಕ್ ಆಶೀರ್ವಾದ ಮಲ್ಪ್ಲೆ
ಆ ದೇವರಿಗೆ ಕೆಡ್ಡೆ ಮಲ್ಪಡ್ಬಾಲೆ. ಸರಿ ಅಮ್ಮ, ಯಾನ್ ಪೋದ್ ಬರ್ಪೆ. ಓಕೆ. ಬಾರಿ ಒಂಜಿ ಎಡ್ಡೆ ಗುಣತ ಪೊಣ್ಣು. ಏ ಕಾವ್ಯ, ನಿನ್ನ ಫೈಲ್ ಎಲ್ಲ ಮೂಲೆ ಉಂಡು. ಎಂಚಿನ ಒಂದು ಪುರ. ಕಾವ್ಯ, ದಾದಾಡು ಕಾವ್ಯ. ದಾಲೆಜ್ಜಿ ಬೊಕ್ಕ ದಾಯಕ್ ಟೆನ್ಷನ್ ಇಲ್ಲ ಕಾವ್ಯ. ದಾಲೆಜ್ಜಿ ಅರುಣ್. ದಾದನ್ ಪನತ ಅರುಣ್, ಯಾನಿರೇನ್ ಮೋಕೆ ಮಲ್ತು ಮದಿಮೆಯೇ ಇತೆ ದಾದ ಎನ್ನ ಮೋಕೆ ದಾಲ ಕಮ್ಮಿ ಆಡ ಅಂಚತ್ತ ಅರುಣ್. ಬೊಕ್ಕೆ ಎಂಚ ಕಾವ್ಯ. ಎನ್ನ ಅಮ್ಮನ ಬುಡ್ದು ಬತ್ತಿ ಬಕ್ಕ ಯಾನ್ ಇರ್ನ ಅಮ್ಮಡ ಅಮ್ಮನ ಮೋಕೆಂತುಯೆ. ಅಮ್ಮ ದಾದಂಡ್ಲ ಬಂಡೇರಾ ಇಜ್ಜಿ ಅರುಣ್. ಬೊಕ್ಕ ಅರುಣ್, ಯಾನಿತ್ತೆ 2 ತಿಂಗಳು ಬಂಜಿನಾಲು. ಅರುಣ್, ಓ ವಿಷಯ ನಾಡಲ ಎಂಕುಲ್ ಮುಚ್ಚಿದೀವೊಲಿ. ಉಂದಿನ ಎಂಚ ಮುಚ್ಚಿದೀಪಿನಿ ಅರುಣ್. ಅಂದು ಕಾವ್ಯ, ಮುಂದೇನು ಮುಚ್ಚಿದೀವಿ ರಾಪುಜಿ. ಸರಿಯೇ ದಿನ ತೂದು ಅಮ್ಮನ ಮೂಡು ಎಂಚುಂಟು ತೂದು ಈ ವಿಷಯ ನಾನು ಯಾರಿಗೆ ತೆರಿಪವೆ. ಅರುಣ್, ನಮ್ಮನ ಮದುವೆ ಸರ್ಟಿಫಿಕೇಟ್ ತೂತಾರೆ ಇರು. ಅವು ನೀಡಂದು ಕೊಡ್ತೀನತ ಕಾವ್ಯ. ಎನಡನೆ ಕೊಡ್ತಾರು ಆಂಡ ಅವ್ ಸರ್ಟಿಫಿಕೇಟ್ ತೋಚೊಂದಿಜ್ಜಿತ್ತೆ. ಅರುಣ್, ಆಣಿಯಾನು ಪಿಂಕ್ ಕಲರ್ದ ಫೈಲ್ ಹಿಡ್ದಿದ್ದಿತ್ತೆ. ಆ ಫೈಲ್ ಪೂರ ನಾಡಿಯೇ ಆಂಡ ಸರ್ಟಿಫಿಕೇಟ್ ತೋಚೊಂದಿಜ್ಜಿ. ಅರುಣ್, ನಿಕುಲ್ ನಾಡೊಂದು ಸರ್ಟಿಫಿಕೇಟ್ ಉಂದುವೇನಾ? ಅಮ್ಮ, ನಾನು ಒಂದು ಶಬ್ದ ನಿನ್ನ ಬಾಯಿಡ್ ಬರ್ರೆ ಬಲ್ಲಿ. ಈತ ದಿನ ಎನ್ನ ಕಣ್ಣಿಗೆ ಮಣ್ಣು ಪಾಡ್ದು ಬದುಕೇರು. ಮೋಲ್ ಬತ್ತದ 4 ತಿಂಗಳ ಅಂಡಲ ಬೇತೆ ರೂಮಿಗೆ ಪೋತು ಜಲು ಆನಿ ಮೂಲ್ ಈ ಇಲ್ಲಗ ಬಂದಾಗ ಅಲ್ಲ ಕೆಕ್ಕಿಲಿಡಿ ಅನ್ ಕರಿಮಣಿ ತೂಯೆ ಆಡ ಆ ಕರಿಮಣಿ ಕಟ್ಟಿದೀನಿ. ಈಯೇ ಪಂಡೆ ಗೊತ್ತಾಯಿಜಿ ಬಾಲ ಎನ್ನ ಪೊಟ್ಟು ಮಂಡೆ ಗೊತ್ತಾಯಿಜಿ. ಎನ್ನ ತಪ್ಪಾಡಮ್ಮ. ಯಾನ್ ಮಾತಲ್ಲಿ ತೆರಿಪವನ ಇತ್ತಮ್ಮ. ಆಂಡ ಪರಿಸ್ಥಿತಿ ಎನ್ನೊಟ್ಟು ಇತ್ತುಜಮ್ಮ. ಅಲ್ಲಿಗೆ ಬೇತೆ ಆನಂದ ಕಟ್ಟಿಟ್ಟು ಸಂಬಂಧ ನಾಡ್ದಿತ್ತೇರು. ಅಲ್ಲಿಗೆ ಬೇತೆ ಸಂಬಂಧ ತೂಪೇರು ಪಂಡದ ಪೋಡಿಗೆಡು ಇರಡ ಪನದೇನು ಮದ್ಮೆ ಅಮ್ಮ. ನನ್ನ ಮಾಪ್ ಮಲ್ಪಲೆ ಅಮ್ಮ. ಚಿನ್ನ ಮಾಪ್ ಮಲ್ಪುನಿಯ ಎನ್ನ ಮಗೆ ಪೆದ್ದೆ ಅಪ್ಪೆಡ ಸುಳ್ಳು ಪನ್ಪುಜಿ ಪಂದು ಎನ್ನಿದಿತ್ತೆ. ಆಂಡ ಆ ನಂಬಿಕೆಗೆ ದ್ರೋಹ ಮಲ್ತತ ಮಗ. ಬಾಲೆ ಕಾವ್ಯ, ಒಲ್ಪನ ಸಾದಿಡಿ ಸೈಯೊಂದಿತ್ತಿನ ಬಾಲಿನ ಪತ್ತೊಂದು ಬತ್ತದು. ಆ ಬಾಲೆ ಗುಂಜಿ ಜೀವ ಕೊರಿಯರು ಆಂಡ ಆ 2 ಜೀವ ಸೈಯರಿಗೆ ಈಯ ಕಾರಣ ಅಪ್ಪ ಬಂದದು. ಆ ಜೀವಲೆ ಗೊತ್ತಾಯಿಜಿಯ ಬಾಲೆ ಏನಡ ಹೂವೇ ವಿಚಾರ ಇಪ್ಪಡು ಏನಡ ಸರಿಯಾದ ಬತ್ ಪನೊಂದಿತ್ತ ಆಂಡ ಈ ವಿಚಾರನ ಅಲ್ಲಿಗೆ 2 ತಿಂಗಳ ಆಯಿ ಬಕ್ಕ ಪನೋಡು ಬಂದಿ ಅನ್ನಿಯನಯ್ಯೇ. ಅಮ್ಮ, ಯಾನು ಪನೋಡು ಪಂಡಿತ್ತೆ ಅಮ್ಮ. ಇದಮ್ಮ ಕಾವ್ಯಗೀತೆ ಏರ್ಲಿಜ್ಜನಮ್ಮ. ಅಲ್ಲಿಗೆ ಮಾತ ಯಾನೆ ಅವತ್ತಂದೆ ಅಲ್ಲಿ 2 ತಿಂಗಳದ ಬಂಜಿನಾಲ್ ಬೇತೆ ಅಮ್ಮ. ಅಂದು ಬಾಲೆ ಒಂಜಿ ಪೊಣ್ಣನ ಬೇನೆ ಕುಡೊಂಜಿ ಪೊಣ್ಣಗೆ ಅರ್ಥಾಪಿನಿ. ನಿಕುಲು ಮದುವೆ ಪಂಡ ಜೋಕುಲಾಟಿಗೆ ಪಂದು ಎಂದರು. ನಿಕಲ್ಲ ಜೋಕುಲಾಟಿಗೆ ದಾತ್ರ ಜೀವ ಪೋಪಿನಿ ಎಂದಂಚಿನ ಅಪ್ಪೆ ಅಮ್ಮೆನ ದಾದನ ಎನ್ನ ಹಣೆ ಬರಟ್ ನಿನ್ನ ಮದುವೆ ತೂಪಿನ ಭಾಗ್ಯ ಇಜ್ಜಿ
ದಾದ ಪನ್ಪಿನ್ ಬಿಡ್ಲ. ಮೇಡಮ್ ಮೇಡಮ್ ಸರ್ ಪನ್ಲೆ. ಐ ಆಮ್ ಸಾರಿ. ಕಾನೂನದ ಪ್ರಕಾರ ತೀರ್ಪು ಬರಮುಟ ಈ ಇಲ್ಲು ಜಾಗ ಆಫೀಸು ಬಿಡೋಡಾಪುಂಡು ಮೇಡಮ್. ಅಮ್ಮ ಇನ್ನಡಾ ಪೂಜೆ ನಮ್ಮೊಟ್ರೆಗ ಏ ದೀಪ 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 ಒಂದುದೇ ದೀಪ ಪ್ಲೀಸ್. ಯಾನೊಂತುಜಿ ಯಾನು ನಡಂಚ ನಾನು ಕೋಪ ಆ ಪುಣ್ಯ ನಮ್ಮೊಟ್ಟಿಗೆ ಹೌ ದೊಡ್ಡ ದೊಡ್ಡ ಆಲೆ ಚುರುಂತೆರೆ ಬನ್ನಿ ದೊಡ್ಡ ಚುರುಂತೆರೆ ಬನ್ನಿ ದೊಡ್ಡ ದಾದ ಅಂತ ಪಾಪ ಅಂದು ಯಾನು ಗೊಬ್ಬರ போனகார நட்டு ಯಾನ್ ಗೊಬ್ಬರ போனகார நட்டு ಎಂಕ್ ನೆರೊಂದಿತ್ತೆರು ಇತ್ತೆ ನಿಕ್ಲೆ ನೆರ್ಪೇರ್ ತೂಲ ಇತ ಅಮ್ಮ ಇಜ್ಜರ್ತೆ ಪಾಪತ ಭಲೆಯ ಹೌ ದೀಪಾ ರೂಪಾ ದಾದ ಮಲ್ತಂದುಲ್ಲ ನಿಗುಲು ನಿಗಲೆ ಜ್ಞಾನಿ ಏತ್ ಸಲ ಪಂತೆ ಈಜ್ ಪರಬುನ ಕೈತಲ್ ಬರೋಡ್ಚಿ ಬಂದು ನಿಗಲೆ ಪನ್ನೇನೆ ಅರ್ಥ ಆಪುಜತ ಆ ಪರಬುಗಿಪ್ಪುನ ರೋಗ ನಿಗಲೆಗ್ಲ ಬರ್ಪುಂಡು. ಅಮ್ಮ ದಾದ ದಾದ ಅಮ್ಮ ದಾದ ಅರಿಗೆ ಕೈ ಬೇನೆ ಬನ್ಪನಂತೀರು ಅರೇಗ ಕೈ ಬ್ಯಾನ್ ಇತ್ತನ ನಿಕ್ಕದಾನಿ ನಿನ್ನ ಬರೆದಾಂಡ ಪೋಲೆ ಪೋ ಬರೆಲ ಪೋ. ಅಮ್ಮ ದೊಡ್ಡ ಪಾಪತೆ ದೊಡ್ಡ ಪಾಪನ ದೊಡ್ಡ ಪಾಪನ ಎಂಕೆ ಎದುರುತರ ಕೊರ್ಪಿನ ತಾಯನಿ ಅಂದ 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 ದೊಡ್ಡ ಗುಡ ಗುಡ ಪರಬುನ ಕೈತಲ್ ಬೋಪನ ಹೋದೆಲೈ ಹಾಕೊಡ್ಚತೆ ಹಾಕೆರೆವಲ್ಲಿ ಮಾತಾ ಅವನಿಪುನು ಇರಿಡ್ದ ಮದಿಮೇದು ಏತು ಆಸೆದಿ ಒಂದಿಯಾನಿ ಇಲ್ಲಗ ಬತ್ತೆ ಅಂಚ ಬದುಕೊಡು ಇಂಚ ಬದುಕೊಡು ಪಂದಿ ಎನ್ನದು ಬತ್ತೆ ಅಣ ಓಲ ಆಯ್ಜಿ ಇಂದೇ ಇರೆಗ್ ಇಂಚ ಬದುಕುನ ಬಿಡ್ದು ಒಲ್ಲಪದ ಸಯ್ಯೋಲೇತೆ ಕಾವ್ಯ ಅಮ್ಮ ಕಾವ್ಯ ದಾಯಕ್ ಬೊಬ್ಬೆ ಪಾಡೊಂದಿಲ್ಲ ನಿಕ್ ದಾದಾತಂಡು ಮದ್ಮೆ ಆಪಿನದು ಮೆಂಚ್ ಎತ್ತೈ ಇತ್ತ ನಿಕ್ ದಾದಾತಂಡ್ಯಾ ದಾದ ಆತಂಡು ನನ್ನ ದಾದ ಹೊಡಿ ಎಂಕ್ ಇರೇನು ಮೋಕೆ ಮಲ್ತದು ಎನ್ನ ಪಪ್ಪ ಅಮ್ಮನ ಬಿಡ್ದು ಯಾನ್ ಬತ್ತು ಮದಿಮೆಯೇ ಈ ಇಲ್ಲಗ ಬತ್ತಿ ಬಕ್ಕ ರಾಣಿಲಕ ಬದುಕು ಎಂದು ಕನಕಟ್ಟಿಯೇ ಅಡ ಓಲ ಆಯ್ಜಿ ದೇ ಮಾಮಿ ಈರಿಯಾಪ ಮುಲ್ಲೇ ಬುರಿಯರ್ತುಲೆ ಆನಿಯನ್ನು ಬದುಕೆ ಹಾಳಾದ ಪೋಡು ಎಂಕ್ ಸಾಕಾತಂಡು ಎಂಕಿ ನರ ಕೊಡ್ದು ಯಾಪವರ ಮುಕ್ತಿ ಸಿಕ್ಕುಣು ಎನ್ನೊಂದುಂಡು. ಅಮ್ಮ ಒಂದು ಲಾಯರ್ ಬರ್ತಾರಮ್ಮ. ಮೇಡಮ್ ಎಂಚೊಲ್ಲರ್ ಮೇಡಮ್ ಮೇಡಮ್ ಕೋರ್ಟ್ ಉಡನೆ ತೀರ್ಪು ಬತ್ತಂಡು ಈ ಇಲ್ಲು ಆಫೀಸು ಜಾಗ ಪೂರ ಇರ್ನಾನೆ ಅಂಡ್ ದಾಲ ಮೇಡಮ್ ಕೆತ್ತನ್ಲಿ ಬೇಗ ಹುಷಾರಲ್ಲ ಮೇಡಮ್ ಬರ್ಪೆ ಹೌದು ಸರ್. ನೀರಾ ಆವೆ ಮ್ಯಾನ್ ಕನಪ ಅವೇ ಮಾಮಿ ನೀರ್ ಬೋಡೆ ಅಮ್ಮ ಮೊರ ನೀರು ಬಲೆ ದಾದಾಂಡ್ ಬಲೆ ಮೊರಣಿ ದೊಡ್ಡನ್ ಮುಟ್ಟಿನೈಕ್ ಇರೆಗಮ್ಮ ದೊಡ್ಡನ ರೋಗ ಬರ್ಪುಂಡು ನೆರೊಂದಿತ್ತೇರತಾ ಇತೆದುಲ ಅಮ್ಮನ ಪೊರ್ಲು ಇತೆ ಆರು ಮುಟ್ಟನಗ ದೊಡ್ಡನ ರೋಗ ಆಲಿಗೆ ಬರ್ಪುಷಿಯ ದಾಯಿಗೆ ಪಂಡ ಕಾಸು
ದೊಡ್ಡನ ಆಸ್ತಿ ಬದುಕು ಪೂರ ದೊಡ್ಡಗೆ ಪಿರ ಬತ್ತನ ತಹ ಅಂಚದು ಸಲಕ್ಕೆ ಸೀಕಲಜ್ಜಿ ದಾಲಲಜ್ಜಿ ಆಣಿ ಅಂದಿನ ಮದ್ಮೇದ ಮಲ್ಲ ತಪ್ಪ ಮಲ್ತೆ ದೇವೇರ್ಲಕ್ಕೆತ್ತಿನ ರಡ್ಡು ಜನ ಸೈಯರಿಗೆ ಒಂಜಿ ಲೆಕ್ಕ ಯಾನ್ಲ ಕಾರಣ ಅದು ಪೋತೆ ಅಮ್ಮ ಏನನ್ನು ಮಾಪ್ ಮಲ್ಪ್ಲೆ ಅಮ್ಮ ಮಾಪ್ ಮಲ್ಪ್ಲೆ ದೊಡ್ಡ ನೀರು ಬರ್ಲೆ ಭಾವನಾ ಕಲಾವಿದರು ಉಡುಪಿ ಕತೆತ ಇಲೆಂತೂನಗ ಈ ಸಮಾಜದ ಒಂಜಿ ರತ್ನ ಆದಿತ್ತಿನ ರಂಗಭೂಮಿಗೆ ಮಲ್ಲ ಒಂಜಿ ಕಾಣಿಕೆಯನ್ನು ಕೊಡ್ತೀನಿ ಅಂಚಿತ್ತಿನ ಒಂಜಿ ಅದ್ಭುತ ಕಲಾವಿದೆಲ್ಲ ಅಂದು ಎಡ್ಡೆ ಮನಸ್ಸದ ಜನಲ ಅಂದು ಅರ್ನ ಬದುಕದ ನೆಂಪಾಪಡು ಅವು ಎಂಚಿನ ಗೊತ್ತು ಜಗಳನೆ ಕೇನುಗ ವಿಶೇಷವಾದ ನಿಕಲ್ನ ಪುದರ್ಬನಲ್ಲಿ ನಮಸ್ಕಾರ ಬಲ್ಲೆ ಬುಲಿ ಪಲ್ಲೆ ಒಂತೆ ಸೀರಿಯಸ್ ಆದ ಗೀತಲ್ಲ ಒಂಚೂರು ಕಾರ್ಯಕ್ರಮನು ಎಂಜಿನ ಪಂಡ್ರೆ ಹೋಗ್ತಾರೆ ಅವು ಎಂಜಿನ ರೀಚ್ ಆವೊಂದಿಜ್ಜಿ ಅಂಚ ಒಂಜೆ ಕೊಂಜೆಗೆ ಸರಿಯಾದ ಹಿಂಗೆ ಕನೆಕ್ಟ್ ಆಗ್ಲಕ್ಕ ಆಯ್ಜಿ ಹಿಂಗೆ ಅಭಿನಯ ಮಲ್ತಾರೆ ಅವ್ರು ಮಂಜು ಸರಿ ಇದು ಫಸ್ಟ್ ಸೀನ್ ಬರ್ತಾರೆ ಅಪ್ಪಾಗ ಹಿಂಗೆ ದಾದನ ನೆಟ್ಟೊಂಜಿ ಉಂಡು ಒಂದು ಆಂಡ್ ನ್ಯಾಚುರಲ್ ಇತ್ತು ಅಡ್ ಬಕ್ಕ ಒಂಚೂರು ಡ್ರಾಮೆಟಿಕ್ ಪೋಂಡು ಈಗ ಬಡದಿಡ ಪಾತ್ರ ಅನ್ನೋ ಒಂದು ಡ್ರಾಮೆಟಿಕ್ ಪೋಂಡು ವಿಷಯ ಇತ್ತುಂಡು ನೈಜ ಘಟನೆದ ಒಂದು ವಿಷಯ ಇತ್ತುಂಡು ಕೊರ್ಪುನಾಡೆ ಒಂಜು ಚೂರು ಸರಿಯಾದ ರೀಚ್ ಆಯ್ಜಿಂದ ಹೆಂಗೆ ಕಾಪುಣ ದಾದನ ಹೆಂಗೆ ಅವನು ಟ್ರೈ ಮಲ್ಪಲೆ ನೆಕ್ಸ್ಟ್ ನನ್ನಲ ಎಡ್ಡೆ ನೆನ್ನೊಂದು ಮಲ್ಪಲೆ ಪ್ರೋಗ್ರಾಮ್ ಕೊರ್ಲೆ ದಾದನ ಒಂಜಿ ಎಂಚಿನ ಪಂಡ್ರೆ ಪೋತಾರೋ ಎಂಚು ಓಡೋಡೆ ಪೋಂಡವು ಟ್ರೈ ಮಲ್ಪಲೆ ನೆಕ್ಸ್ಟ್ ಓಕೆ ಸೊಲ್ಮೆಲು ಅಂಚನೆ ಇತ್ತೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟ್ ನಮಸ್ತೆ ಮಾತಾಡಲ್ಲ ಉಡುಪಿದ ಬೈದಾರ ನಿಕ್ಲೆಗೆ ಸ್ವಾಗತ ಕನ್ಫ್ಯೂಸ್ ಇತ್ತು ದಾದನ ಸ್ಟೋರಿ ಓಡೆಗ ಪಿದಾಡ್ದು ಓಡೆಗು ಎತ್ತಿಲೆ ಕಾಂಡ್ ಒಂಜಿ ಬೊಕ್ಕ ಅಭಿನಯ ಮಸ್ತ್ ಪ್ರಯತ್ನ ಮಲ್ದಾರ ನಿಕಲು ಆಂಡ ರೀಚ್ ಆವೊಂದಿಚ್ಚಾಂಡ್ ದಾದ ಪನ್ನೆರ ಪಿದಾಡ್ದಾರು ಓಡೆ ಎತ್ತುಂಡು ಇಂಚಿನ ಅಂದು ಪಕ್ಕ ಲಾಸ್ಟ್ಗೆ ಅಮಸರೋಡು ಅವು ಆಟ ಮುಗಿಪುನಗ ಚೆಂಡದ ಬೆಟ್ಟು ಬತ್ತಲೆಕ ಫಾಸ್ಟ್ ಆಂಡು ಅಮ್ಮ ಅಂಚಾಂಡು ಅವು ಇಂಚಾಂಡು ಮಲ್ಲಿ ಕೋಪವತ್ತನ ತಿರ್ಗಂಡು ಅಂಚ ಕತೆ ಪನ್ನೆರ ಪೋಂಡ ಭಾರಿ ಕನ್ಫ್ಯೂಸ್ ಆಪು ಬಲೆ ಬಲಿಪಾಲೆ ಪಂಡಿ ಕೂಡಲೇ ಮೂಜಿ ಸೀಸನ್ಡಲ್ಲ ಎಡೆಡ್ಡೆ ಕಲಾವಿದರು ಎಡೆಡ್ಡೆ ಮಲ್ದೇರು ಒಂದು ಕಾಂಪಿಟೇಷನ್ ಜಾಸ್ತಿ ಇತ್ತು ನಂಚ ಅದು ಕಂಟೆಂಟನ್ನು ಕೊಡಲು ಅಂತ ಸ್ಟ್ರಾಂಗ್ ಮಲ್ಪಲೆ ಕಲಾವಿದರು ಮಾತಾರಲ್ಲ ಎಡ್ಡೆಲ್ಲಾರು ಹುಷಾರ್ಲೇರು ಅವ್ರು ಮಾಸ್ಟರ್ ಪಾಡ್ದಿನಾರು ಶೋಕು ಎಡ್ಡೆ ಒಂಜಿ ಕೆಪಾಸಿಟಿ ಉಂಡು ಎರಡ ಅವ್ರ ಅಮ್ಮಲ ಪೊಯ್ಸಾಡ್ತಿಲ್ಲ ಬೈದಾರತ್ತೆ ಆರಿತ್ತೆ ರಾಜ್ಯ ಮಟ್ಟದ ವಾಹಿನಿಲ ಕಾರ್ಯಕ್ರಮ ಕೊರೊಂದುಲ್ಲೇರು ಅವ್ರು ಗೊತ್ತಾಗ್ನಾರು ಮೆಚೂರ್ಡ್ ಒಂದು 100%. ಎಡ್ಡೆ ಕಲಾವಿದಿರ್ಲೇರು ಬಟ್ ಎಡ್ಡೆ ಕಂಟೆಂಟ್ ತಿಕ್ಕಂಡ ಶೋಕು ಮಲ್ತದ ನಿಕ್ಲೆಗೆ ಮಲ್ಪುನ ಕೆಪಾಸಿಟಿ ನಿಕಲ್ಡಂತ ಗ್ಯಾರಂಟಿ ಉಂಡು ಒಂದು ದಾಲ ಯಾಯ್ಜಿ ಮಸ್ತ್ ಕಮ್ಮಿ ದೋಜುನು ಬಕ್ಕ ಒಂತೆ ದಾದಾನ ಬಂದಾಗ ಒಂತೆ ಹಿಡಿತ ಇಜ್ಜಂದೆ ಹಿಡಿತಾನೆ ತಿಕ್ಕಜಿ ದಾಲ ಕಂಟ್ರೋಲ್ ತಿಕ್ಕಜಿ ಒಂಜಿ ಡ್ರಾಮಾ ಒಂಜಿ ಅರ್ಧ ಗಂಟೆದ ಸ್ಟಾರ್ಟ್ ಅನ್ನಗಾನೆ ಐಟ್ ಒಂಜಿ ಲಾಕ್ ಪನ್ಪೆರೈಕ್ ಒಂಜಿ ಲಾಕ್ ಬೋರ್ಡು ಆ ಲಾಕ್ದ ಪಿರಾವಡು ಕತೆ ಬೋರ್ಡು ಅಪ್ಪಾಗ ಇಂಕ್ಲೇನು ಪತ್ತಿ ಉಂಡವು ಆ ಲಾಕ್ ದಾದ ವಿಷಯ ಅಂದ ಮೂಲ ಓಲ್ಲ ಇಂಕ್ಲೆಗೆ ಒಂಜಿ ಲಾಕ್ ತಿಕ್ಕಿಜಿ ಪತ್ತದು ಐತಾತಿಗೆ ಪೋಂಡು ಐತಾತಿಗೆ ಬಂದು ಐತಾತಿಗೆ ಎಂಡಾಂಡು ಸೊ ಅಂಚ ನೆಕ್ಸ್ಟ್ ಟೈಮ್ ಅನಾಗ ಒಂಚೂರು ಕೊಡಲ್ಲ ಅಂತೆ ಜೋರುಡು ಅಂತೆ ಗರ್ದುಡು ಮಲ್ಪಲೆ ಅಭಿನಯ ಮಲ್ದಾರ ಓಕೆ ಗುಡ್ ಲಕ್ ಟೈಮಿಂಗ್ಲ ಒಂಚೂರು ಕ್ರಾಸ್ ಆನ್ ಟೈಮಿಂಗ್ 25-30 ನಿಮಿಷ ಆತ ಮತ್ತೊಂದು 58 ಪೌಂಡ್ ಆತ ಟೈಮ್ ದೆತೊಂದಾರ ಬಹುಶಃ ಮೊಕಲು ಏರ್ನ ಕಥೆನ ಪ್ರೇರಣೆ ದೆತೊಂದೇರ ಆ ಪುಣ್ಯಾತ್ಮನ ನಾಟಕ ತಂಡೋಡು ಅಭಿನಯ ಮಲ್ದಿನಾರು ರೂಪವಲ್ಲೇರು ತೂಕ ಅರ್ಧ ನಮಸ್ತೆ ಮಾತಿರೆಗ್ಲ ನವೀನಣ್ಣೆ ಪನ್ಲೆಕ್ಕನೆ ಲೀಲಾದರ್ಶಟನ ಟೀಮುಡು 15 ವರ್ಷ ಬೇಲೆ ಮಲ್ದಿನಾಲ್ಯಾನು ಅರ್ನ ಅಂತ್ಯ ಅಂಚಾತಿ ನಾವು ಬಹುಶಃ ನಮಕ್ಕೆ ಏರೆಗ್ಲ ಇನ್ನಿಕಲ ಮದಪೆರ ಆತಿಚಿ 15 ವರ್ಷ ಯಾನ್ ಭಾರಿ ಕೈತಲ್ದು ತೂತಿನಾರ ಲೀಲಾಣ್ಣೆ ಎನ್ನ ವೈಯಕ್ತಿಕವಾಯಿನ ಪ್ರತಿ ವಿಚಾರಡ್ಲ ಲೀಲಾನೆ ಅನ್ನೊಟ್ಟಿಗೆ ಇತ್ತೇರು ಇನ್ನು ನಮ್ಮೊಟ್ಟಿಗೆ ಇಜ್ಜೇರು ಪನ್ಪಿನ ನಮ್ಮ ಕರಪೆರ ಆವದಿನಂಚಿನ ವಿಷಯ ಆ್ಯಕ್ಟ್ ಮಲ್ದಾರ ಮಾತಿರ್ಲ ನಮ್ಮ ಬ್ಲ್ಯಾಕ್ ಡ್ರೆಸ್ ಪಾಡ್ದಿನಾರು ಲೇಡಿ ಹನ್
ಡಾಕ್ಟ್ರ್ ಬೊಕ ರಡ್ ಇಲ್ಲೆಲ್ಲೆ ಜೋಕುಲ್ಲ ಕಂಟೆಂಟ್ದ ಬಗ್ಗೆ ಅಂದಲ್ಲ ಪನ್ಪು ಜನ ಗುರುಕುಲ್ನಕುಲ್ ರಡ್ ಜನ ಪಾತಿರಿಯರು ಒಂಜಿ ಕತೆಕ್ ಏಪಲ್ ಎನ್ನಲೆ ಕೊಡು ಕಾಸ್ಟ್ಯೂಮ್ ಮೇಕಪ್ ಮಸ್ತ್ ಇಂಪಾರ್ಟೆಂಟ್ ಪೊಂಡನ ಅಮ್ಮ ಮಲ್ತಿನಾರ್ನ ಡ್ರೆಸ್ ಇಲ್ಲ ಲುಪ್ಪುನ ಕಾಸ್ಟ್ಯೂಮ್ ಸಿಂಗ್ದಾಲ ಸರಿ ತೂಜಿ ಜರಿತ ಸಾರಿ ಪಾಡ್ದಿನ ಒಂಜಿ ಕೋಟನ್ ಸಾರಿ ಪಾಡ್ದೊಲಿತ್ತೇನು ಪೊಂಡನಮ್ಮ ಮಲ್ತಿನಾರ್ನ ದಯಂದು ಪನ್ನಾಗ ಏಪಲ ಎನ್ನ ಗುರುಕುಲ ಎಂಕ್ ಪಂತೀನಿ ಏಪಲ ಟ್ರಾಜಿಡಿ ಮಲ್ಪುನಾಗ ಕಲರ್ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಡಲ್ ಕಲರ್ ಏಪಲ ಟ್ರಾಜಿಡಿ ಮಲ್ಪುನಾಗ ಟಪ್ಪ ಇರೆಗ್ ಆಡಿಯನ್ಸ್ಗೆ ರೀಚ್ ಆಪುಂಡು ಫಾಶ್ ಕಲರ್ ಡಾರ್ಕ್ ಕಲರ್ ಏಪಲ ರೀಚ್ ಆಪುಜವು ಬೊಕ್ಕ ಇಲ್ಲಡುಪ್ಪುನಾಗ ಜರಿತ ಸಾರಿ ಪಾಡ್ದಿನ ಆ್ಯಸ್ ಎ ಆ್ಯಕ್ಟ್ರ್ ಅದೇ ಅನ್ಪಂಡಿನಿ ನೆಕ್ಸ್ಟ್ ಟೈಮ್ ಮಲ್ಪಲೆ ಎಡ್ಡೆ ಕಂಟೆಂಟ್ ಕೊರ್ಲೆ ಥ್ಯಾಂಕ್ ಯು ಸೊಲ್ಮೇಲು ಮೂಜಿ ಜನಕ್ಲ ಅಂಜನೆ ಅಭಿನ ಮಲ್ದಿನ ಈತ್ ಜನಕ್ಲ ವಿಶೇಷವಾದ ನಂಗೆ ಸಹಕಾರ ಕೊರೊಂದೊಪ್ಪನ ಚಿತ್ತಿನ ನಮ್ಮ ಪ್ರಾಯೋಜಕರಿಗೆ ಪಿರೌಡ್ ಬೆನ್ನೊಂದೊಪ್ಪನ ಚಿತ್ತಿನ ತಾಂತ್ರಿಕ ವರ್ಗದ ಕಲೆಗೆ ತುಯಿನ ನಿಕಲೆಗೆ ಮಾತಿರ್ಗಲ ಒಂಜೇ ಪಾತಿರೋಡು ಸೊಲ್ಮೇಲು ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗೆ ಬಲದಿಂಜಾದಿರು ನಿಪಾನ್ ಪೇಂಟ್ಸ್ ರೋಹನ್ ಕಾರ್ಪೊರೇಷನ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಲೇಸಿಗೆ ಮರ್ಗಿಲ್ದ ಸಾಕಾರ